ಬೊಟ್ಟು ತೆಂಬರ ದುನಿಪು ದೊಟ್ಟುಗು ಕೇನಿನಾತುಲ ಕೇನೊಡುನ್ಪಿ ಅಂಗ ಆಸೆದ ಉರ್ಪು ಕೊರ್ಪಿನ ಪೊರ್ಲ ಗಂಟದ ದೇಕಿ ದಾಟಿದ ಈ ತುಳುವ ನಾಡದ ಮಣ್ಣ ಎರ್ತೇನ ದೆತ್ತೆ ಪತ್ತುನ ತುಳುವ ಪಾರ್ದನ ನಿಕುಲು ಮದತರ ನೆನಪಡನ್ನ ನೆನಪಡಕ್ಕ ಈ ತುಳುವ ನಾಡು ಪುಟು ಬಲತಿ ತುಳುವೇರ ನಿಕುಲು ಪನ್ಪಿನೆನ ಮದತರ ಪೊತ್ತು ನಂದಲ ದೆದುರುಡು ಮೋನೆಗೆ ಉರಿವು ಅರದಲ ಪಾಡುನ ಆ ಗಲಿಗಡೆ ದೈವದ ಉಟ್ಟು ಬಲಕೆ ರೀತಿ ನೀತಿದ ಕತೆನ ತನ್ನ ತಾಂಗ ತರ್ಕದಿನ ಕಂಠ ಸಿರಿಡ್ದು ಪಿದಾಡುನ ಬೀರ ಸಂದಿದ ರಾಗ ನಿಕುಲು ಮದತರ ನೆನಪಡನ್ನ ನೆನಪಡಕ್ಕ ಈ ತುಳುವ ನಾಡು ಪುಟ್ಟು ಬಲತಿನ ತುಳುವೇರ ನಿಕುಲು ಪನ್ಪಿನೆನ ಮದತರ ತೂಂಗು ತೊಟ್ಟೆಳ್ಳು ಜೆತ್ತು ಬುಲಿಪುನಗ ಅಪ್ಪೆ ಒಯ್ತೊಂದುತ್ತಿನ ಸತ್ಯದ ಸಿರಿನ ರಾಗ ನಿದ್ರೆ ಬರಂದ ಕಣ್ಣು ಬಲಿಪಾನಗ ಅಮ್ಮೆರ್ನ ಜಕ್ಕೆಳ್ಳು ಕೇಂದಿನ ಬ್ರಹ್ಮ ಬೈದೆರ್ಲನ ಸಂದಿದ ರಾಗ ಇನಿಕಾನಗ ನಿಕುಲು ಮದತರ ನೆನಪಡನ್ನ ನೆನಪಡಕ್ಕ ಈ ತುಳುವ ನಾಡಿಡು ಪುಟ್ಟು ಬಲತಿ ತುಳುವೇರ ನಿಕುಲು ಪನ್ಪಿನೆನ ಮದತರ ಉರತ ಕಂಡೊಡು ಪೊರಿ ಕಟ್ಟದ ಕಾಲ ಬಲ್ಲನು ಮಾತಾನಗ ಉರಬಡುಟು ಮೆಲ್ಲನೆ ತಟದು ಬುಟುದು ದೇರ್ನಗ ಕಂಡ ಒರ್ಬಡಿ ಒರ್ಲೊರ್ದು ಇರ್ಲ ಆನಗ ಕಲಂಕ ನೀರು ತಲಕ ಮಲಕ ಆವೊಂದುಪ್ಪುನಗ ಬೆನ್ನಿದಾಯನ ಬಾಯ್ಡು ಬೈದಿನ ಉರಲ ಸಂದಿದ ರಾಗ ಇನಿಕಾನಗ ನಿಕುಲು ಮದತರ ನೆನಪಡನ್ನ ನೆನಪಡಕ್ಕ ಈ ತುಳು ನಾಡು ಪುಟಬಲತಿ ತುಳುವೇರ ನಿಕುಲು ಪನ್ಪಿನೆನು ಮದತರ ಅಂತರ್ಜಾಲ ಅಳಿಯಂದಿನ ಮೂಲ ಕೇಂದ್ರ ತೆರಿಲ ಅನುಭವಡು ಬೆನ್ಲ ತುಳು ನಿನ್ನ ನಾಡಿ ತುಳು ಬರ್ಲ ಪಾಡಿ ಈ ಒಂದು ದಿನ ಅಡಿ ಅವು ಎಣೆದಾಂತಿನ ಗರೋಡಿ ಇಂಗ್ಲಿಷ್ ಹಿಂದಿ ಉರ್ದು ಮಲಯಾಳಿ ತಮಿಳು ತೆಲುಗು ಹೂವ ಭಾಷೆ ಕಲ್ತದು ಓಲಾ ಪೋಪಿನ ಓ ಜೀವ ಓಲು ಪೋಯಡಲ ಒರಿಪೆರೆ ಮದಪಡ ನಿನ್ನ ಅಪ್ಪೆ ಜಕ್ಕೆಲ್ಲ ಕಾವ ತುಳು ಒರಿಪು ಬಾಲೆ ತುಳು ಕಲ್ಪು ಬಾಲೆ ಬಂದುಲ ಜೋರಾದ ಬಲ್ಲೆ ಜೈ ತುಳುನಾಡು.